ಸೊಲ್ಮೆಲ್ ಮಾತಿರಗ್ಲ ಎನ್ನ ಹೊಸ ಬ್ಲಾಗ್ಗೆ ಮಾತಿರಲ್ಲ ಮೋಗ್ ಕೇಳು ಅದಕ್ಕೊನ್ವೆ ಇನಿ ಯಾನ್ ಮಸ್ತ್ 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 ಖುಷಿಟ್ಟೆವಲ್ಲೆ. ಸೊ ದಾದ ವಿಷಯ ಪಂಡ ಎನ್ನ ಬಾರಿ ಮಲ್ಲ ಒಂಜಿ ಕನಸು ಇನಿ ಈಡೇರು ನಂಚಿನ ದಿನ ಅಂಚೆ ಅದು ಯಾನಿನಿ ವಿಟ್ಲಗ್ ಬೈದೆ ಮುಲ್ಪ ತೋಲಿ ಯಾನ್ ಸೌಂದರ್ಯ ಲಹರಿ ಹರ್ಬಲ್ ಬ್ಯೂಟಿ ಪಾರ್ಲರ್ ಡುಲ್ಲೆ ಇಂದು ಎನ್ನ ಮಾಮಿನ ಬ್ಯೂಟಿ ಪಾರ್ಲರ್ ವಿಟ್ಲಡ್ ಉಪ್ಪು ನಂಚಿನ ವಿಟ್ಲ ಜಂಕ್ಷನ್ ಜಸ್ಟ್ ರೈಟ್ ಬನ್ನಾಗ ಫಸ್ಟ್ ಫ್ಲೋರ್ ಇಪ್ಪು ನಂಚಿನ ಪಾರ್ಲರ್ ಸೌಂದರ್ಯ ಲಹರಿ ಹರ್ಬಲ್ ಬ್ಯೂಟಿ ಪಾರ್ಲರ್. ಮುಲ್ಪ ದಾದ ಪೂರ ಉಂಡು ಬರ್ಡಲ್ ಮೇಕಪ್ ಅದಿಪ್ಪು ಮೆಹಂದಿ ಡಿಸೈನ್ ದಾದ ಪೂರ ಉಂಡು ಪಂಡದು ಮುಲ್ಲ ಬೋರ್ಡ್ ಪಾರ್ದಿರು ಜಸ್ಟ್ ತೂನೊಳ್ಳಿ ನಿಕ್ಲೆಗೆ ಎರಗಾಲ ಯೂಸ್ ಇತ್ರ ಬರ್ತದೆ ಮಲ್ಪ ಅವರೊಳ್ಳಿ ಪಂಡ ಎಂಕಿ ಪೆಡಿಕ್ಯೂರ್ ಮೆನಿಕ್ಯೂರ್ ಅದಿಪ್ಪು ಬೊಕ್ಕ ಐಬ್ರೋ ಸಮೇತ ಎನ್ನ ಐಬ್ರೋಸ್ ಯಾನೇ ಇಲ್ಲಡೆ ಮಲ್ತೊನ್ವೆ ವ್ಯಾಕ್ಸ್ ಒಂದು ಓಲೆ ಅಲ್ಲಿ ಮಲ್ಪದಿಪ್ಪ ನಿನ್ನಿ ಮುಟ್ಟಾಗ ಹಂಚಾದು ಎಂಕದೆನ್ನ ಬಗ್ಗೆ ಅದು ಗೊತ್ತುಜ್ಜಿ ಮಸ್ತ್ ವರ್ಷದಿಂಜಿ ಮಸ್ತ್ ಬಾರಿ ಮಲ್ಲ ಒಂಜಿ ಆಸೆ ದೀದೆ ಯಾನೇನ ಮಲ್ಲ ಕನಸನ್ನೇ ಪನೋಲಿ. ಸೊ ಇನಿ ಫೈನಲಿ ಈಡೇರು ನಂಚಿನ ದಿನ ಬೈದಂಡು ಸೊ ಬಲೆ ನಮಿತ್ತೆ ಉಲೈ ಪೋಯಿ ಪಾರ್ಲರ್ದೊಲೈತೆ ಜಸ್ಟ್ ಎಂಚು ಪೂರ ಉಂಡು ಪಂಡದು ಜಸ್ಟ್ ಒಂಜಿ ರೌನಿಕ್ಲಿಗೆ ಅಂತ ತೋಜವೆ ಇನ್ನು ಬಾರಿ ಮಲ್ಲ ಕನಸದಾದ ಪಂಡ ಎಂಗೆ ಹೇರ್ ಸ್ಮೂತ್ನಿಂಗ್ ಮಲ್ಪೋಡು ಪನ್ಪುನವು ಅವಲ ಸೆಲ್ಫ್ ಯಾನ್ ಬೆಂದಿನ ಕಾಸಡು ಯಾನ್ ಸಂಪಾದನೆ ಮಾತ್ರ ಕಾಸಡೆ ಯಾನ್ ಹೇರ್ ಸ್ಮೂತ್ನಿಂಗ್ ಮಲ್ಪೋಡು ಕಂಡನಿ ಕೊರ್ನ ಅದಿಪ್ಪು ಪಪ್ಪಮ್ಮ ಕೊರ್ನ ಕಾಸು ಹೆಂಗೆ ಬುರ್ಚಿ ಪಂಡ್ದು ಯಾನ್ ಏಪನು ಡಿಸೈಡ್ ಮಲ್ತಿದ್ದೆ ಇಜ್ಜಿ ಪಂಡ ಏನು ಏಪನು ಕೂಜಲ್ ಸ್ಮೂತಿಂಗ್ ಮಲ್ಪೋದಲ್ಲಿ ಅಂಡ್ ಬಟ್ ಫೈನಲಿ ದೇವ್ರು ಎನ್ನ ಮಿತ್ತು ಕರುಣೆ ತೋಜೇರಿ ಎಂಗೆ ಈ ಸತಿ ಬತ್ತನ ಯೂಟ್ಯೂಬ್ ಪೇಮೆಂಟ್ ಯಾನ್ ಹೇರ್ ಸ್ಮೂತ್ನಿಂಗ್ ಮಲ್ಪ ಒಂದುಲ್ಲೆ. ಸೊ ಇದು ತೋಲಿ ಫಸ್ಟ್ ಏನ ಕೂಜಲ್ ಎಂಚನ್ ಪಂಡ್ ತೋಜ ಒಂದುಲ್ಲೆ ಮಲ್ಪ ಯಾನ್ ಆಲ್ರೆಡಿ ಏನ ಕೂಜಲ್ ಸ್ಮೂತ್ ಉಂಡು ಬಟ್ ಒಂಚೂರು ನನ್ನ ಚೂರು ಶೋಕ್ ಮಲ್ಪಕಂದು ಇತ್ತೆ ಫಸ್ಟ್ಗೆ ಹೇರ್ ವಾಶ್ಗೆ ಪೋಯಿ ಪಡೊಂದುಲ್ಲೇರು ಹೇರ್ ವಾಶ್ ಅವಡಿಗೆ ದಯಪಂಡ ಚೂರು ಹೇರ್ಗೆ ಆಯಿಲ್ ಪೂರ ಅಪ್ಲೈ ಮಲ್ತಿದ್ದೆ ಯಾನ್ ಕೋಡೆ ಅಂಚಾದು ಇನ್ನು ಶೋಕ್ ಮೀದು ಬೈದೆ ಆಡಲ್ ಒಂಚೂರು ಕ್ಲೀನ್ ಆದ ಪೋಡ್ಗೆ ಅಂಚಾದು ಫಸ್ಟ್ ಹೇರ್ ವಾಶ್ಗೆ ಬರ್ಲೇತೋ ಬೈದೇರು ಮಲ್ಪ ಕೊಡೋಡ್ತಿ ಕಸ್ಟಮರ್ ಉಳ್ಳೇರು ಯಾರು ಪ್ರೆಗ್ನೆಂಟ್ ತೋಜೋಡು ಅರೆಗೆ ನೆಕ್ಸ್ಟ್ ವೀಕ್ ನೆಕ್ಸ್ಟ್ ಸಂಡೇ ಯಾರನ್ನ ಬ್ಯಾಕೆಗೆ ಅಂಚಾದು ಮುಲ್ಪ ತೊಲೆ ಕುಡೋರ್ತಿ ಪನ್ನುಳ್ಳೇರತ್ತ ಆರು ಎನ್ನ ಆಂಟಿನ ಅಸಿಸ್ಟೆಂಟ್ ಆರ್ಲ ಮುಲ್ಪೆ ವರ್ಕ್ ಮಲ್ಪುನು ಆ ರೀತಿ ಆರೆಗೆ ಫೇಶಿಯಲ್ ಅವ್ನು ಪೂರ ಮಲ್ತೊಂದುಲ್ಲೇರು. ಸೊ ಎನ್ನ ಮಾಮಿ ಇತ್ತೆ ಫಸ್ಟ್ಗೆ ಎಂಕ್ ಎನ್ನ ಹೇರ್ನು ವಾಶ್ ಮಲ್ತೊಂದುಲ್ಲೇರು ಇಂದು ಫಸ್ಟ್ ಟೈಮ್ ಯಾನ್ ಇಂಚ ಹೇರ್ ವಾಶ್ ಮಲ್ತೊಂದುಲ್ಲ ಏನ ಅಂಚಾದ ಎಂಕ್ ಮಸ್ತ್ ಕಚ್ಚಗುಳಿ ಆವೊಂದಿತ್ತಂಡು ಹೇರ್ಗೆ ನೀರು ಪಾಡ್ನಾಗ ಉಂಡತ್ತೆ ಮಸ್ತ್ ತಂಪು ತಂಪವಾಯ್ತು ನನ್ನ ಮಂಡೆ ಪೂರ. ಸೊ ಮಸ್ತ್ ಖುಷಿ ಒಂದಿತ್ತಂಡು ಆಂಡ ತೆಲಿಕೆ ಬರೋ ಹೋಯ್ತಾನೆ ಮಸ್ತ್ ತೆಲ್ತೊಂದಿತ್ತೆ ಯಾನ್ ಆಂಡ ಮನಿಪ್ಪಂದೆ ಕುಲೋಯ್ತೆ ದಾಯ್ ಬಂಡ ಎನ್ನ ಮಲ್ಲ ಆಸೆ ಈಡೇರು ಅಂಚಿನ ದಿನ ಆತ ಅಂಚಾದ ಎಂಚಿನ ಅಂಡಲ ಅವು ಇನ್ನೊಂಜಿ ಹೇರ್ ಸ್ಮೂತಿಂಗ್ ಮಲ್ಪೋಡೆ ಪಂಡದು ಇತ್ತೆ ತೂಲಿ ಶೋಕು ಶ್ಯಾಂಪು ಪಾಡ್ದು ದೆಕ್ಕೊಂದುಲ್ಲೇರು. ಸೊ ಇಂದು ಯಾನ್ ಹೇರ್ ಸ್ಟ್ರೈಟ್ನಿಂಗ್ದ ಶ್ಯಾಂಪು ಸಿರಮ್ ಕಂಡೀಷ್ನರ್ ಮಾತಲ್ಲ ಆಡನೆ ತರ್ಪಾರ ಪಂದಿತ್ತೆ. ಸೊ ಆರೇ ತರ್ಪದಿದ್ದೇರು ಇತ್ತೆ ಫೈನಲಿ ಎನ್ನ ಫಸ್ಟ್ ದ ಹೇರ್ ವಾಶ್ ಆಂಡ್ ತುಲೆ ಮಲ್ಪತ್ತೆ ನೆಕ್ಸ್ಟ್ ದಾದ ಮಲ್ತೊಂದುಲ್ಲೇರು ಪಂಡ ಹೇರ್ ಡ್ರೈ ಮಲ್ತೊಂದುಲ್ಲೇರು ಹೇರ್ ಡ್ರೈ ಎರಡು ಕುಜಲ್ ಪೂರ ಶೋಕ್ ಡ್ರೈ ಮಲ್ತೊಂದುಲ್ಲೇರು. ಇತ್ತೆ ಎನ್ನ ಹೇರ್ ಡ್ರೈ ಆಯ್ಬೊಕ್ಕ ಕುಜಲ್ ಪೂರ ನುಂಗಿ ಬೊಕ್ಕ ತುಲೆ ಇಂಚ ತೋಜುಂಡು ಇಂದು ಎನ್ನ ರಿಯಲ್ ಹೇರ್. ಇತ್ತೆ ಫಸ್ಟ್ ಹೇರ್ ಸ್ಟ್ರೈಟ್ನರ್ ಉಂಡತೆ ಅವೆಟ್ಟು ಜಸ್ಟ್ ಒಯ್ತೊಂದುಲ್ಲೇರು ಎನ್ನ ಕುಜಲ್ ತುಲೆ ಪಂಡ ಒಂದೊಂದು ಚೂರು ಸ್ಟ್ರೈಟ್ ಮಲ್ತೊಂದುಲ್ಲೇರು ಯಾರು ಇಂದು ಆಯ್ಬೊಕ್ಕ ಎನ್ನ ಕುಜಲ್ ಇಂಚ ಉಂಡು. ಬಟ್ ಎಂಕ್ ರಿಯಲಿ ಇತ್ತೆ ಮಸ್ತ್ ಮಸ್ತ್ ಖುಷಿಯ ಒಂದುಂಡು ದಾಯ ಪಂಡ ಎನ್ನ ಹೇರ್ ಆತು ಸ್ಮೂತ್ ಎಂಕ್ ಕೈಗೆ ತಿಕ್ಕೊಂದುಂಡು ಬಟ್ ಅಂದೆನ್ನ ರಿಯಲ್ ಹೇರ್. ಇತ್ತೆ ಮುಳ್ತು ಒಲಿ ಫಸ್ಟ್ಗೆ ಸ್ಟ್ರೈಟಿಂಗ್ ಕ್ರೀಮ್ ಎಂಕ್ ಅಪ್ಲೈ ಮಲ್ತೊಂದುಲ್ಲೇರು ತುಲೆ ರಡ್ಡು ಜುಟ್ಟು ಮಲ್ತಿ ಎಂಕ್ ಫಸ್ಟ್ ಒಂಜಿ ಜುಟ್ಟು ಮಲ್ದಿರ ರಡ್ಡು ಜುಟ್ಟು ಮಲ್ಪು ಅಂದಾಜು ಉಲ್ಲೇರು. ಸೊ ಎಂಕ್ ಎಂಚ ಫೀಲ್ ಆವೊಂದುಂಡು ಗೊತ್ತುಂಡೆ ನಮ್ಮ ಸ್ಕೂಲಿಗೆ ಪೋನ ನಮ್ಗೆ ರಡ್ಡು ಜುಟ್ಟು ಕಟ್ಟೋಯ್ತಿರತ್ತ ಆ ಫೀಲ್ ಆವೊಂದುಂಡು. ಇತ್ತೆ ತುಲೆ ಒಂದೊಂತೆ ಕೂಜಲ್ದಿತ್ತದ ಹೇರ್ ಸ್ಟ್ರೈಟಿಂಗ್ ಕ್ರೀಮ್ ದಾದೊಂಡು ಅವೇನು ಅಪ್ಲೈ ಮಲ್ತೊಂದುಲ್ಲೇರು ಇಂದು ಅಂತ ಉಂಡತೆ ಮಸ್ತ್ ಟೈಮ್ ದೆತ್ತೊಂಡು ಪಂಡನಿಕ್ಲೇ ಮುಲ್ಪ ತೂವೊಲಿ ಒಂಜಿ ಚೂರು ಚೂರೇ ಕೂಜಲ್ ದೆತ್ತೊಂದು ಅವೆಕ್ ಕ್ರೀಮ್ ಅಪ್ಲೈ ಮಲ್ತದು ಕೂಡ ಅವೇನು ಕೈಟ್ ಒಂಚೂರು ಒಯ್ತು ಸೆಟ್ ಮಲ್ತದು ಉಂತದು ಕೂಡ ಬರ್ಚನಡು ಜಸ್ಟ್ ಬರ್ಚದು ಅವೇನು ಕೂಡ ಸೆಟ್ ಮಲ್ತದು ಉಂತವೇರು ಪಂಡ ಯಾನ್ ಅಪಗ ಇನ್ನೊಂದಿತ್ತೆ ಈ ಪಾರ್ಲರ್ದಾಗ್ಲಿ ಪಂಡ ಈ ಬ್ಯೂಟಿಷಿಯನ್ನಾಗ್ಲಿಗೆ ಏತು ತಾಳ್ಮೆ ಬೋಡು ಪಂಡದು. ಸೊ ಎನ್ನ ಕೂಜಲ್ ಒಂತ ಇಪ್ಪುನು ಮಸ್ತದಲ್ಲ ಕೂಜಲ್ ಇಜ್ಜೆಂಕ್ ಆಂಡಲ ಮಸ್ತ್ ಮಸ್ತ್ ದಪ್ಪ ದಪ್ಪ ಕೂಜಲ್ದಾಗ್ಲಿ ಬರ ಬತ್ತರ ಮುಕ್ಲಿ ಇಂಚನೆತ್ತೆ ಹೇರ್ ಸ್ಮೂತಿಂಗ್ ಸ್ಟ್ರೈಟಿಂಗ್ ಬರ ಮಲ್ಪನಾಗ ಏತ್ ಕಷ್ಟ ಆವತ್ತೆ ಮುಕ್ಲೆಗ್ ಯಪ್ಪ ನಿಜವಾತೆ ಎಂಕ ಮುಕ್ಲು ಗ್ರೇಟ್ ನನಿಸ ಉಂಡು. ಮಲ್ಪೆತ್ತೆ ಫೈನಲಿ ಪಾತಿರೊಂದು ಎನ್ನ ಹೇರ್ಗೆ ಫುಲ್ ಕ್ರೀಮ್ ಅಪ್ಲೈ ಮಲ್ತದಾಂಡು ಮತ್ತೆ ಸೊ ಚೂರು ದಾದ ಒರಿದನು ಅವೇನು ಪೂರ ಎನ್ನ ಹೇರ್ಗೆ ಅಪ್ಲೈ ಮಲ್ತದು ಶೋಕ್ ಮಲ್ತೊಂದುಲ್ಲೇರು ಬಟ್ ಎಂಕ್ ಸತ್ಯಾಳ ಒಂದು ಚೂರು ಪೊಡಿಗೆ ಒಂದು ನೂಲ ಹಿಡ್ದು ದಾಯಿಗೆ ಪಂಡ ಅಂದು ಪೂರ ಕೆಮಿಕಲ್ ಅತಿ ಕೆಮಿಕಲ್ ದಾದಲ್ಲ ರಿಯಾಕ್ಷನ್ ಆಪುಂಡ ಎನ್ನ ಹೇರ್ದಲ್ಲ ಡ್ಯಾಮೇಜ್ ಆಪುಂಡ ಅಂಚ ಪೂರ ಮಸ್ತ್ ಕ್ವಶನ್ಸ್ ಎನ್ನ ಮನಸ್ಸಡು ಮೂಡೊಂದುಂಡು. ಬಟ್ ಯಾನು ಎಂಚೆನ್ನೊಂದುಲ್ಲೆ ಪಂಡ ಈತ್ ಜನ ಪೂರ ಮಲ್ಪದಿರು ಹೇರ್ ಸ್ಟ್ರೈಟ್ನಿಂಗ್ ದಾಲ ಆತಜಿ ಬೊಕ್ಕ ಎಂಕ್ಲ ದಾಲ ಆವನ್ ಪಂಡ್ ಎನ್ನೊಂದುಲ್ಲೆ ಯಾನು ಮಸ್ತ್ ಪ್ರೇ ಮಲ್ತೊಂದುಲ್ಲೆ ಯಾನು ಕೊರಗಜ್ಜನು ಬೊಕ್ಕ ಎನ್ನ ರಾಘವೇಂದ್ರ ಸ್ವಾಮಿನ. ಸೊ ಫೈನಲಿ ತುಲೆ ಇಂಚ ತೋಜೊಂದುಲ್ಲೆ ಯಾನು
ನನ್ನ ಯಾನೊಂಜಿ ಮಿನಿಮಮ್ ಅರ್ಧ ಗಂಟೆ ಒಂಜಿ ಚೂರೆನ ತರೆ ನಂಜಿಂಜಿ ಪಂದ ಬಂದೆ ಮನಿ ಪಂದೆ ಕುಲ್ಲೆರ ಬಂದಿರು. ಸೊ ಒಂದು ಮ್ಯಾಕ್ಸಿಮಮ್ ಒಂಜಿ 3/4 ಗಂಟೆಲ ತಾಗುಗೆ ಹೇರ್ ಸ್ಟ್ರೈಟ್ ಬರಿಯರ ಒಂದು ಎಂಚ ಪಂಡ ಆರು ಒಯ್ತು ತೋನಿತಿರೆ ಬತ್ತೇನೆ ಹೇರ್ನ ಒಂಥರ ಸ್ಪ್ರಿಂಗ್ ತೆಲಕ ಬರೋಡಿಗೆ ಅಪ್ಪಾಗ ಸ್ಟ್ರೈಟ್ ಆತನಂತ ಅರ್ಥ. ಸೊ ಇತ್ತೆ ಫೈನಲಿ ಒಂಜಿ ಅರ್ಧ ಗಂಟೆ ಕರಿಬೊಕ್ಕ ಎನ್ನ ಹೇರ್ ಆರು ಪನ್ಲೆ ಕೊನೆ ಇಂಚ ಒಯ್ಪುನಾಗ ಸ್ಪ್ರಿಂಗ್ ತೆಲಕ ಬೈದುಂಡು ಅಂಚಾದ ಹೇರ್ ವಾಶ್ಗೆ ಲೆತೋ ಬೈದಿರು. ಇಂದಿತ್ತೆ ಸೆಕೆಂಡ್ ಸತ್ತಿದ ಹೇರ್ ವಾಶ್ ಮಲ್ತೊಂದುಲ್ಲೆರ್. ಇತ್ತೆ ನಮ್ಗೆ ಶ್ಯಾಂಪು ಕಂಡೀಷ್ನರ್ ದಾಲ ಅಪ್ಲೈ ಮಲ್ಪೆರಿಜ್ಜಿ ನಮ್ಮ ನೀರು ಪಾರ್ದು ಜಸ್ಟ್ ಶೋಕ್ ಇತ್ತೆ ಅದಾದ ಕ್ರೀಮ್ ಅಪ್ಲೈ ಮಲ್ದಿರು ಆ ಕ್ರೀಮ್ ಪೋಪುನೆಡ ಶೋಕ್ಡೆ ವಾಶ್ ಮಲ್ಪುನಾತೆ ಎಂಕ್ ಉಂಡತೆ ಇಂದು ಈತ್ ಪ್ರೊಸೆಸ್ ಆಯರ ಒಂಜಿ 35 ಮಿನಿಟ್ಸ್ ಯಾನು ಮನಿ ಪಂದೆ ಕುಲ್ದೆ ಆಂಡ ಮಸ್ತ್ ಕಷ್ಟ ಒಂದಿತ್ತನೆ ಎಂಕ್ ಆತ್ ಬೋರ್ದು ಮನಿ ಪಂದೆ ಕುಲ್ರ. ಸೊ ನನ್ನೊಂಜಿ ಯಾನ್ ಪಾತೆರ ಪನ್ಪೆ ದಾದ ಪಂಡ ನಮಕ್ ಈ ಲೈಫ್ಡು ದಾದ ಪೂರ ಆಸೆ ಉಂಡ ಅವೆ ನಮ್ಮ ಈ ಲೈಫ್ಡೆ ನಮ್ಮ ಈಡೇರ್ಸೋಡು ನೆಕ್ಸ್ಟ್ ಜನ್ಮ ನಮ್ಮ ದಾದಾದ ಪುಟ್ವ ಪನ್ಪುಡ ಒಂಜಿ ಥಿಂಕಿಂಗ್ ಸಮೇತ ನಮ್ಗೆ ಇಪ್ಪುಜಿ. ಸೊ ಅಕ್ಲಿ ಪಂಚ ಪನ್ಪೇರು ಮುಕ್ಲಿಂಚ ಪನ್ಪೇರು ಪಂಡದು ನಮ್ಮ ಖುಷಿನ ಏಪಲ ನಮ್ಮ ಹಾಲ್ ಮಲ್ತೊನೆರ ಬಲ್ಲಿ ಪಂಡು ಯಾನ್ ಪನ್ನೊಂದುಲ್ಲೆ ಇತ್ತೆ ಮಲ್ಪ ತೋಲಿ ಯಾನ್ ಪಾತರದಿತ್ತಲೇಕ ನನ್ನ ಹೇರ್ ವಾಶ್ ಆಂಡ್ ಹೇರ್ ವಾಶ್ ಆಯ್ ಬೊಕ್ಕ ಕೂಡ ಶೋಕು ಹೇರ್ ಡ್ರೈ ಮಲ್ತೊಂದುಲ್ಲೆರ್. ತುಲೆ ಹೇರ್ ಡ್ರೈ ಆನಾಗ ಇನ್ನು ಕೂಜಲ್ ಇತ್ತೆ ಒಂಚೂರು ಚೇಂಜಸ್ ತೋಜೊಂದುಂಡು. ಯಾನ್ ನೆಕ್ ದುಂಬು ಹೇರ್ ಸ್ಟ್ರೈಟ್ನಿಂಗ್ ಸ್ಮೂತ್ನಿಂಗ್ ಮಲ್ಪೈನಕ್ಲುಳ್ಳರತೆ ಅಗಲ್ಡ ಪರ ಮಸ್ತ್ ವಿಚಾರಿಸದಿತ್ತೆ ಯಾನ್ ಅಪ್ಪಾಗ ಮಾತ ಹಿಂಗೆ ಪಾಸಿಟಿವ್ ಆಗಿ ಪಂತೇರು. ಆಂಡ ಕೆಲವು ಚೀಪ್ ಮೆಂಟಾಲಿಟಿ ಜನಕ್ಲುಳ್ಳರತ ಅಗ್ಲು ಪೂರ ಏನಡ ಎಂಜಿನ ಪನ್ನೋಯ್ತೀರು ಪಂಡ ಅಂದು ಪುರ ನನಗೆ ಬೋಡ ಬೊಕ್ಕ ಅವು ಕೂಜಲ್ ಪೂರ ಹಾಲಾಪುಂಡು ಅಂಚಾಪುಂಡು ಇಂಚಾಪುಂಡು ಬೊಕ್ಕ ಅಂದು ಪೂರ ದುಡ್ಡು ವಿತ್ತನಗ್ಲು ಮಾತ್ರ ದುಡ್ಡಿತ್ತಿನಗ್ಲು ಪೂರ ವೇಸ್ಟ್ ಮಲ್ಪರ ಬಡದೆ ಮಲ್ಪುನ ಬೊಕ್ಕ ಕೂಜಲ್ ಸ್ಮೂತಿಂಗ್ ಮಲ್ಪವನಗ್ಲು ಅಂಚಿನಗ್ಲು ಇಂಚಿನಗ್ಲು ಅಂಚವರ ಮಸ್ತ್ ಎಂಕ್ ಬೊರ್ಚಾನ ಒಂಜಿ ಥಿಂಕ್ ಬರ್ಪುಲೆಕ ಪೂರ ಪಣ್ಣೊಂದಿತ್ತು. ಬಟ್ ಯಾನ್ ಒಂಜಿ ಪನ್ಪುನ ಬೇತೆಕ್ಲ್ನ ಲೈಫ್ದ ಬಗ್ಗೆ ಪಾತೇರು ನಂಚಿನ ಅರ್ಹತೆ ನಮ್ಗೆ ಪೂಜಿ ಬೊಕ್ಕ ಎಂಜಿನ ಪಂಡ ಅಗ್ಲಕ್ಲ ಲೈಫ್ನ ಎಂಚ ಲೀಟ್ ಮಲ್ಪೊಡು ಪನ್ಪುನ ಮಾತೆರೆಗ್ಲ ಗೊತ್ತುಪ್ಪುಂಡು. ಸೊ ಯಾನ್ ಒಂಜಿ ವಿಷಯ ಕ್ಲಿಯರ್ ಮಲ್ಪೆ ಎಂಕ್ ಎನ್ನ ಲೈಫ್ಡು ಯಾನ್ ಎಂಕ್ ಜೀವ ಕೊರ್ನಂಚಿನ ಪೊಪ್ಪ ಅಮ್ಮ ಬೊಕ್ಕ ಎಂಕ್ ಲೈಫ್ ಕೊರ್ನಂಚಿನ ಎನ್ನ ಕಂಡನಾಗ ಮಾತ್ರ ಯಾನ್ ತರೆಬಗ್ಗವನು ಅವೇನು ಬುಟ್ಟ ಯಾನ್ ದೇವರಿಗೆ ಮಾತ್ರ ಯಾನ್ ತರೆಬಗ್ಗವನು. ಅಂಚಾದ ಬೇತೆಗ್ಲ ಲೈಫ್ದ ಬಗ್ಗೆ ನೆಗೆಟಿವ್ ಆದ ಪಾತೆರು ಬರತ್ತೆ ಅಂಚಿನ ಜನಕ್ಕುಳ್ಳೆ ಯಾನು ದಯಮಲ್ತು ಒಂಜಿ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ. ಸೊ ನಿಖಿಲ ಖುಷಿಟಿಪ್ಲೆ ನಿಖಿಲ ಒಟ್ಟುಗಿಪ್ಪುನಕಲ್ನ ಆಯ್ನಾತ್ ಖುಷಿಟಿದೀವನ್ನ ಟ್ರೈ ಮಲ್ಪಲೆ ಉಪಕಾರ ಮಲ್ತಜಿಲ್ಲ ಮಲ್ಲೆಜಿ ಉಪದ್ರ ಮಲ್ಪೆರ ಮಾತ್ರ ಪೋರ್ಚಿ ಪಂಡದು ಯಾನ್ ಮನಸ್ಪೂರ್ವಕವಾದ ನಿಖಲ್ದ ಒಂಜಿ ರಿಕ್ವೆಸ್ಟ್ ಮಲ್ತೊಂದಲ್ಲೆ. ಓಕೆ ಇತ್ತೆ ಮುಲ್ಪನ ಹೇರ್ ಪೂರ ಡ್ರೈ ಆಯ್ಬೊಕ್ಕ ಇತ್ತೆ ಕೂಡ ಹೇರ್ ಸ್ಟ್ರೈಟ್ ಮಲ್ತೊಂದುಲ್ಲೆರ್ ಸ್ಟ್ರೈಟ್ನಿಂಗ್ ಮಿಷಿನ್ಡ್. ಸೊ ಎಂಚ ಮಲ್ತೊಂದುಲ್ಲೆರ್ ಪಂಡ ತೋಲೆ ಚೂರೆ ಕೂಜಲ್ ದೆತ್ತದು ಅವನ್ನ ಹೇರ್ ಸ್ಟ್ರೈಟ್ ಮಲ್ಪಿರತ್ತೆ ಅವಟ್ಟು ಶೋಕು ಒಯ್ತೊಂದುಲ್ಲೆರ್ ಎಂಚ ಅವೊಂದು ಪಂಡ ಮಸ್ತ್ ಪೋಡಿಗೆ ಅವೊಂದುಂಡೆ ಎಂಗಿತೆನ ಕೂಜರ್ ಕಟ್ಟಾದ ಬರ್ಪುನ ಪಂಡದು ಆಂಡ ದಾಲ ಅವೊಂದಿಜ್ಜಿ ಮಾತ್ರ ತೊಲೆ ಚೂರೆ ಕೂಜಲ್ ಎಂಚ ಪುಗೆ ಬರೋಂದುಂಡತಿ ಅವೆನ್ ತೂನಗ ನೆಂಚೂರು ಪೋಡಿಗೆ ಹಾಪುನ ಬೊಕ್ಕ ಒರೋರು ಅಲ್ಲಲ್ಲ ಚೂರು ಬೆಚ್ಚ ಎಂಕ್ ತರೆಕ್ ಮುಟ್ಲೇಕ ಅವೊಂದಿತ್ತೇನೆ ಚೂರು ಸುಡಿದಿಡ್ಲೇಕ ಅವೊಂದಿತ್ತೇಡು. ಬಟ್ ಅವೆನ್ ಪೂರ ಎಂಚೂರು ಇಗ್ನೋರ್ ಮಲ್ತೊಂದಿತ್ತೆ ಯಾನ್. ಇತ್ತೆ ಫೈನಲಿ ಇದು ಪೂರ ಪ್ರೊಸೆಸ್ ಆಯ್ ಬೊಕ್ಕ ಎಂಕ್ ವಾವ್ ಅನಿಸವುಂದುಂಡು ಎನ್ನ ಮೋನೆನ ಎಂಕ್ ಕಣ್ಣಡಿಟ್ಟು ತೂನಾಗ ಎಂಕೆ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಪೊರ್ಲು ತೋಜೊಂದುಲ್ಲತೆ ಯಾನ್. ಇತ್ತೆ ತೊಲೆ ಫೈನಲಿ ವರ ಜಸ್ಟ್ ಎಂಕ್ ಎದುರು ಪೂರ ಕುಜಲ್ ಪಾಡ್ ತೋಜೊಂದುಲ್ಲೆ ಎಂಚ ತೋಜುನು ಪಂಡದು ಮಸ್ತ್ ಖುಷಿ ಆವೊಂದುಂಡು ಒಂದು ಪಂಡೆ ಆರ್ಡೆ ಯಾನ್. ಸೊ ಇತ್ತೆ ಕೂಡ ಒಂಜಿ ಕ್ರೀಮ್ ಅಪ್ಲೈ ಮಲ್ತೊಂದುಲ್ಲೆರ್ ನ್ಯೂಟ್ರಲೈಸರ್ ಹೇರ್ ಕ್ರೀಮ್ ಒಂದು. ಸೊ ಇಂದು ಇತ್ತೆ ಫುಲ್ ಎಕಡು ಫಸ್ಟ್ ಎಂಚ ಕ್ರೀಮ್ ಅಪ್ಲೈ ಮಲ್ತೀರು ಅಂಚನೆ ಒಂದೊಂದು ಕೂಜಲ್ ದೆತ್ತದು ಫುಲ್ ಕ್ರೀಮ್ ಅಪ್ಲೈ ಮಲ್ತದು ಕೂಡ ಕೈಟು ಒಯ್ತು ಸೆಟ್ ಮಲ್ತು ಉಂತದು ಬೊಕ್ಕ ಕೂಡ ಬರ್ಚನೆಡ್ ಬಾರ್ಚದು ಸೆಟ್ ಮಲ್ತು ಉಂತವೇರು ಇಂಚನೆ ಪೂರ ಕೂಜಲ್ಗಳ ಅಪ್ಲೈ ಮಲ್ತಿ ಬೊಕ್ಕ ಕೂಡ ಯಾನೊಂದು 15 ಮಿನಿಟ್ಸ್ ಒಂಜಿ ಚೂರು ತರ ಅಂಚೆಂಚಿ ಪಂದ ಒಂದೆ ಕುಲ್ಲೋಡು ಒಂದು ಪಂತೀರು. ಸೊ ಎಂಕ್ ಮಲ್ಲ ಕಷ್ಟದ ಕೆಲಸದಾದ ಪಂಡ ಈ ಮನಿ ಪಂದೆ ಕುಲ್ಲು ನೋವು ಆಂಡ ದಾಲ ಮಲ್ಪಲೆಕ್ಕಿಜ್ಜಿ ಎಂತು ಬತ್ತಾತಂಡು ನಮ್ಮ ಹೇರ್ ಸ್ಮೂತ್ನಿಂಗ್ದ ಪ್ರೊಸೆಸ್ ಸ್ಟಾರ್ಟ್ ಮಲ್ತಾತಂಡು ನಡೆ ಮನಿ ಪಂದೆ ಕುಲ್ಲೋಡಾತೆ. ಇತ್ತೆ ನಮ್ಮ ಸೆಕೆಂಡ್ ಸ್ಟೆಪ್ದ ಕ್ರೀಮ್ ಅಪ್ಲೈ ಮಲ್ತದ ಆ್ಯಂಡ್ ಫಿನಿಶ್ ಆ್ಯಂಡ್. ಸೊ ಇತ್ತೆ ಮನಿ ಪಂದೆ ಕುಲ್ದೆ ಯಾನು ಒಂಚೂರು ಸೆಲ್ಫಿ ಪೂರ ದೆತ್ತೊಂದು ವೀಡಿಯೋ ಪೂರ ಇಲ್ಲೆಲ್ಲ ಶಾರ್ಟ್ ವೀಡಿಯೋಸ್ ಪೂರ ಮಲ್ತೊಂದು ಕುಲು ಒಂದೆ. ಓಕೆ ಇತ್ತೆ ಒಂಜಿ 15 ಮಿನಿಟ್ಸ್ ಆ್ಯಂಡ್ ಇತ್ತೆ ಕೂಡ ಹೇರ್ ವಾಶ್ಗೆ ಬೈದೆ ಎಂಕ್ಲ ಇದು ಮೂಜಿನ ಸೇರ್ತದ ಹೇರ್ ವಾಶ್. ಸೊ ಎಂಕೆ ಅವಳು ಜೆತ್ತು ಕುಲ್ಲೋದು ಸಾಕಾದ್ ಪೋಂಡು ಆ್ಯಂಡ್ ಎಂಕ್ ರಿಯಲಿ ಪ್ರೌಡ್ ಫೀಲ್ ಆವೊಂದುಂಡು ಈ ಬ್ಯೂಟಿಷಿಯನ್ ಅಕ್ಲ ಮಿತ್ ದಯಪಂಡ ಅಕ್ಲ ಒಂಜಿ ಏತು ಸರ್ತಿ ಏತು ತಾಳ್ಮೆಡ್ ಇಪ್ಪುಡು ಅಕ್ಲು
ಪ್ರತಿ ಸರ್ತಿ ಹೇರ್ ವಾಶ್ ಮಲ್ಪೊಡು ಕ್ರೀಮ್ ಅಪ್ಲೈ ಮಲ್ಪೊಡು ಅವು ಸೆಟ್ ಆಪ್ನಡ ಕಾತು ಕುಲ್ಲೋಡು ತುಲೆ ಪನ್ಪುನ್ನಮ್ಮ ನಮಕ ಪಂಡ್ರ ಎಲ್ಲ ಬೇಲೆ ಬಟ್ ಅಕ್ಲು ಮಲ್ಪುನಂಚಿ ನಾವು ನಿಜವಾದ ಗ್ರೇಟ್ ನಿಂಗೆ ಅನಿಸವು ನಿಂಗೆ ಓಕೆ ಇತ್ತೆ ಶೋ ಕೂಡ ಹೇರ್ ವಾಶ್ ಮಲ್ತಂದುಲ್ಲೇರತ್ತೆ ಇತ್ತೆ ಫೈನಲಿ ಮೊಕ್ಲು ಶ್ಯಾಂಪು ಅವಡು ಕಂಡೀಷ್ನರ್ ಅವಡು ದಾಲ ಪಾಡ್ರೆಜ್ಜಿ ಇಂಚನೆ ಕಾಲಿ ನೀರು ಪಾಡ್ದು ಹೇರ್ ವಾಶ್ ಮಲ್ಪುನು ನಮಕ್ ತರೆಕ್ ಪಾಡ್ದಿರತ್ತೆ ಕ್ರೀಮ್ ಅವು ದಾದ ಪೂರ ಉಂಡು ಅವು ಪೂರ ಪೋಪುನೇಟ ಶೋ ಕೂಡ ಹೇರ್ ವಾಶ್ ಮಲ್ತದ ಕೂಡ ಇದು ಒಂಚೂರು ಹೇರ್ ಮಾಸ್ಕ್ ಅಪ್ಲೈ ಮಲ್ತೊಂದುಲ್ಲೇರು ಹೇರ್ ಮಾಸ್ಕ್ ಅಪ್ಲೈ ಮಲ್ತಿ ಬೊಕ್ಕ ಕೂಡ ಒಂಜಿ 5 ಮಿನಿಟ್ಸ್ ಇಂಚನೆ ಮನಿ ಪಂದೆ ಕುಲ್ಲೋಡು ಅವು ಆಯ್ಬೊಕ್ಕ ಕೂಡ ಶೋ ಕೂಡ ಹೇರ್ ವಾಶ್ ಮಲ್ತದ ಇತ್ತೆ ಹೇರ್ ಡ್ರೈ ಮಲ್ತೊಂದುಲ್ಲೇರು ಇಂದೊಂಜಿ ಆಯ್ಬೊಕ್ಕ ಆಡೇಕ್ ಫಿನಿಶ್ ಬೊಕ್ಕ ನನ್ನ ದಾಲ ಪ್ರೊಸೆಸ್ ಇಜ್ಜಿ ಸೊ ಇತ್ತೆ ತುಲೆ ಶೋಕ್ ಮಲ್ತದ ಹೇರ್ ಡ್ರೈ ಮಲ್ತೊಂದುಲ್ಲೇರು ಹೇರ್ ಡ್ರೈಯರ್ಡ್ ಎಂಕಂತೂ ಮಸ್ತ್ ಖುಷಿಯ ಒಂದುಂಡು ಮಸ್ತ್ ಒಂದು ಶೋಕ್ ಒಂಜಿ ಮಸಾಜ್ ತಿಕ್ಲೆ ಕಾಂಡೆಂಕಿನಿ ಸೊ ಬೊಕ್ಕೊಂಚೂರು ಲಾಸ್ಟ್ಗೆ ನೆಕ್ ದಾದ ಅಪ್ಲೈ ಮಲ್ತೇರು ಪಂಡ ಹೇರ್ ಸಿರಮ್ ಚೂರು ಅಪ್ಲೈ ಮಲ್ತೊಂದುಲ್ಲೇರು ಮಲ್ಪ ಆಂಟಿ ಬಕ್ಕ ಈ ತಾಂಡತೆ ನೆತ್ತ ತೋಲೆ ಎನ್ನ ಕೂಜಲು ಫೈನಲಿ ಕಿಂಚ ಉಂಡು ಎನ್ನ ಫೈನಲಿ ಲುಕ್ ಎಂಚ ಉಂಡು ಪಂಡದು ಶೋಕದನತೆ ಸೊ ನನ್ನ 3 ದಿನ ಕೂಜಲ್ಗೆ ನಮ್ಮ ಬರ್ಚನೆ ಪಾಡ್ರೆಜ್ಜಿ ಕೈ ಪಾಡ್ದು ಗಡಿ ಬರ್ಚರೆಜ್ಜಿ ಮುಟ್ರೆಜ್ಜಿ ಚೂರು ಅಂಚಿಂಚಿ ಪಂದವನು ಜೆಪ್ಪುನಾಗ ಅದಿಪ್ಪು ಪೂರ ಚೂರು ಜಾಗ್ರತೆ ಮಲ್ಪೆರ ಪಂತೀರು ಪಂಡ ಒಂಚೂರು ಬೆಂಡ್ ಬರ್ಪುಂಡು ಕೂಜಲ್ ಪಂಡದು 3 ದಿನ ಒಂಚೂರು ಕೇರ್ಫುಲ್ ಅದಿತ್ತರ ಯಾವ ಪಂತೀರು ಪಕ್ಕ 3ನೇ ದಿನ ತಾನಿ ಕೂಡ ನಮ್ಮ ಪಾರ್ಲರ್ಗೆ ಬರೋಡು ಅಪ್ಪಂಡು ಅವ್ರ ಹೇರ್ ವಾಶ್ಗೆ ಮೊಕ್ಕಲೆ ಹೇರ್ ವಾಶ್ ಮಲ್ಪೇರು ಅವರದ್ದು ಬೊಕ್ಕ ನಮ್ಮ ಬೊಕ್ಕ ಕಂಟಿನ್ಯೂಸ್ಲಿ ನಮ್ಮ ಮಾಮೂಲಾದಂಚೆ ಹೇರ್ ವಾಶ್ ಮಲ್ಪ ಅಂಚನೆ ಮಲ್ಪೊಲಿ ಆಂಡ ಮಿನಿಮಮ್ 3 ದಿನ ನಮ್ಮ ಮಸ್ತ್ ಕೇರ್ಫುಲ್ ಆದಿ ಪೊಡಪುಂಡು ಸೊ ನಮ್ಮ ಈತ ಪೂರ ಮಲ್ತನಕ್ಲೆಗೆ ಒಂಜಿ 3 ದಿನ ಒಂಚೂರು ಹೇರ್ ಬುಡೋ ಒಂದಿಪ್ಪು ಒಂಚೂರು ಕಿರಿಕಿರಿ ಆಂಡಲ ನಮ್ಮ ಆಯ್ನ ಆತು ಅಡ್ಜಸ್ಟ್ ಮಲ್ತೊನುಡಾಪುಂಡು ದಾಯ ಪಂಡ ನಮ್ಮ ಒಂಚೂರು ಕಾಸು ಖರ್ಚು ಮಂತದ ಮಸ್ತ್ ಆಸೆಟ್ ಮಲ್ಪದಿಪ್ಪತ್ತ ಸೊ ಎಂಕಂತೂ ಮಸ್ತ್ ಖುಷಿ ಆವೊಂದುಂಡು ಸೊ ಫೈನಲಿ ಎನ್ನ ಆಸೆ ಒಂಜಿ ಈಡೇರ್ಂಡು ಎನ್ನ ಈ ಒಂಜಿ ಖುಷಿತ್ತ ವ್ಲಾಗ್ನ ಇನಿ ನಿಕ್ಲೊಟ್ಟಿಗೆ ಏನ ಶೇರ್ ಮಲ್ತೊಂದೆ ನನಾತ್ ಇಂಚಿನ ಎಡೆಡ್ಡೆ ವ್ಲಾಗ್ ಪುಡದ್ದು ನಿಕ್ಲು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತೊಲ್ನಿ ಆಯ್ನಾತ್ ಶೇರ್ ಮನ್ಪ್ಲೆ ಬೊಕ ಲೈಕ್ ಮಲ್ಪೆರ ಮರ ಪೋಡ್ಚಿ ನೆಕ್ಸ್ಟ್ ಅದಕ್ಕೆ ಕೊಡೊಂಜಿ ವ್ಲಾಗ್ ತೊಟ್ಟಗು ಅಡೆ ಮುಟ್ಟಗ್ ಟೇಕ್ ಕೇರ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.